ಎಂಕುಲು ಬತ್ತ ಗೈಸ್ ನಿಖಲ ಬಲ್ಲೆ ಲೈವ್ ಜಾಯ್ನ್ ಅಲ್ಲಿ ಬೇಗ ಬೇಗ ಒಲಿತಾರೆ ನನ್ನ ವೇದಿಕೆ ಬಲೆ ಲೈವ್ ಸಪೋರ್ಟ್ ಮಲ್ಪ್ಲೆ ಗೈಸ್ ಬೇಗ ಬೇಗ ಬಲೆ ವಿಡಿಯೋ ತುದ್ಲ ಸಪೋರ್ಟ್ ಮಲ್ಪ್ಲೆ ಲೈವ್ ಗ್ಲಸ್ ಸಪೋರ್ಟ್ ಮಲ್ಪ್ಲೆ ಏರುಳ್ಳರ ಗೈಸ್ ಬೇಗ ಬೇಗ ಜಾಯ್ನ್ ಅಲ್ಲಿ ಎಲ್ಲಿದ್ದೀರಾ ಗೈಸ್ ದೂರ ಹೋಗ್ತೀರ ರೀಲ್ ಇದ್ದೀರಪ್ಪ ಇನ್ನು ನೆಟ್ವರ್ಕ್ ಫಸ್ಟ್ ರಕ್ಷಿತಕ್ಕ ಎಂಚುಲ್ಲ ರಕ್ಷಿತಕ್ಕ ವನಸ್ಮಲ್ತಾರೆ ದಾದಕ ಜಿಪ್ಪು ಚಿಕ್ಕಮ್ಮ ದೂರ ಪೋತೀರಿ ಇರೇನ ಪ್ರಕಾಶ್ ಬನ್ನೆ ಬತ್ತೀರಿ ಹಾಯ್ ಹಾಯ್ ಪ್ರಕಾಶ್ ಅನ್ನ ಎಂಚೊಲ್ಲಾರು ಒನಸಾಂಡಿ ಲೈವ್ ಗೊಂಜಿ ಲೈಕ್ ಕೊರ್ಲನ್ನ ಪ್ರಕಾಶ್ ಅನ್ನ ಲೈಕ್ ಕೊರ್ಲೇವಿ ಹಾಯ್ ಹಾಯ್ ಎಂಚೊಲ್ಲಾರು ವನಸ್ಮಲ್ತಾರೆ ದಾದಕ ಜಿಪ್ಪು ಹಾಯ್ ಸೂಪರ್ ಒನಸಾಂಡ್ ಪನೊಂದುಲ್ಲೆ ರಕ್ಷಿತಕ್ಕ ದಾದಕ ಜಿಪ್ಪು ರಕ್ಷಿತಕ್ಕ ರಕ್ಷಿತಕ್ಕ ಚಿಕನ್ ಗೇನಿ ಇರಗೆಂಚೋತ ಚಿಕನ್ ಅಂದೆ ಮತ್ತೆ ಪನ್ಪೇರ್ದುಲ್ಲ ಪ್ರಕಾಶ್ ಅನ್ನ ಒನಸಾಂಡೆ ಇರೆಗ್ ದಾದ ಸ್ಪೆಷಲ್ ಪ್ರಕಾಶ್ ಅಣ್ಣಂಜಿ ಲೈಕ್ ಕೊರ್ಜರ್ನ ಲೈಕ್ ಕೊರ್ಲೆ ಪ್ರಕಾಶ್ ಅಣ್ಣ ಅರ್ಪೋಯರ ಅಂದ್ ಹಾಯ್ ಪಂಡು ದೂರ ಪೋಯರ್ ಪ್ರಕಾಶ್ ಅಣ್ಣ ಸುದರ್ಶನ್ ಶೆಟ್ಟಿ ಇರೇನರ ಮೊನ್ನೆ ತೋಜಾಲೆ ಬ್ರದರ್ ಓಕೆ ಓಕೆ ವೆಜ್ಜಿನ ಚಿಕನ್ ಹತ್ತಿಯೇ ಬನೊಂದುಲ್ಲೆ ಅಲ್ಲ ಎಮನೆತ್ತ ಚಿಕನ್ ಹತ್ತಂದು ವೆಜ್ಜಿಗೆರೆ ಚಿಕನ್ ಹತ್ತಿಗೆ ಲೈಕ್ ಕೊರಲ್ಲ ಒಂಜಿ ಲೈಕ್ ಕೊರ್ಲ ಗೈಸ್ ಸುದರ್ಶನ್ ಬ್ರದರ್ ಫಸ್ಟ್ ಟೈಮ್ ಲೈಕ್ ಬರ್ತೀನಿ ಸ್ವಾಗತ ರೀ ಏರ್ಪುರ ಲೈಕ್ ಕೊಡ್ತೀರ ಒಂಜಿ ಲೈಕ್ ಕೊರ್ಲೆ ಮರ ಬೇಗ ಪ್ರಕಾಶ್ ಅಣ್ಣ ಲೈಕ್ ಕೊರ್ಯಾರೆ ಓಕೆ ಥ್ಯಾಂಕ್ ಯು ಪ್ರಕಾಶ್ ಅಣ್ಣ ಒನಸಾಂಡೆ ದಾದಾ ಸ್ಪೆಷಲ್ ಸುದರ್ಶನ್ ಬ್ರದರ್ ಉಲ್ಲಾರ ರಕ್ಷಿತಕ್ಕ ಲೈಕ್ ಕೊರಿಯರೆ ಓಕೆ ಓಕೆ ಥ್ಯಾಂಕ್ ಯು ರಡ್ಡು ಜನ ಉಲ್ಲಾರತ್ತ ಹಾಯ್ ಅನ್ನ ಅಕ್ಕ ಸವಿತಕ್ಕ ಬತ್ತೇರು ಸವಿತಕ್ಕ ಬತ್ತೇರು ಹಾಯ್ ಸವಿತಕ್ಕ ಎಂಚೊಲ್ಲಾರ ಒನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಸವಿತಕ್ಕ ಸಂಗೀತಕ್ಕ ಬತ್ತೀರ ಹಾಯ್ ಸಂಗೀತಕ್ಕ ಎಂಚೊಲ್ಲಾರ ಒನಸಾಂಡ ದಾದಾ ಸ್ಪೆಷಲ್ ಲೈಕ್ ಡನ್ ಓಕೆ ಥ್ಯಾಂಕ್ ಯು ಸಂಗೀತಕ್ಕ ಒನಸಾಂಡ ಇರ್ನ ಸಂಗೀತಕ್ಕನ ಒನಸಾಂಡೆ ದಾದಾ ಸ್ಪೆಷಲ್ ಪ್ರಕಾಶನ್ನೆ ಒನಸಾಂಡ್ ಕಜಿಪ್ಪು ತುರೆ ಪನೊಂದುಲ್ಲೆರ್ ಪ್ರಕಾಶನ್ನೆ ಅಂದೆ ನಿಕ್ಲೆನ ಒನಸಾಂಡ ಆಕೆನೊಂದುಲ್ಲೆರ್ ಸಂಗೀತಕ್ಕ ಎಂಕ್ಲನ ಒನಸಾಂಡ್ ಎಂಕ್ಲೆ ಕಡ್ಲೆ ಮನೋಲಿ ಸವಿತಕ್ಕನಲ ಆಂಡ್ ಲತ್ತಂಡೆಗೆ ಸವಿತಕ್ಕ ಲತ್ತಂಡೆನೆ ನೀ ಎಂಕ್ ಭೂತಾಯಿ ಪನೊಂದುಲ್ಲೆರ್ ಸಂಗೀತಕ್ಕ ಓ ಇರೆ ಭೂತಾಯ ಒನಸಾಂಡ್ ಪನೊಂದುಲ್ಲೆರ್ ಸಂಗೀತಕ್ಕಾಗ ಭೂತಾಯಿಗೆ ಕಜಿಪು ಹೇಮಕ್ಕ ಬತ್ತೇರು ಗುಡ್ ನೈಟ್ ಹೇಮಕ್ಕ ಎಂಚಿನ ಮಾರೇರು ಪರ್ನಗನೆ ಗುಡ್ ನೈಟ್ ಇರ್ ಗುಡ್ ನೈಟ್ ಬಂಡಡ ಬೊಕ ತಿರ್ಗುಂಡು ಮುಲು ಇರ್ನ ಗುಡ್ ನೈಟ್ ನಾವ್ ಬರೆಕ್ ದೀಲೆ ಅಲ್ಪ
ಫುಲ್ ಮೊನಗು ಕೈತಾಲು ಉಳ್ಳಾರ ಇಜ್ಜಿ ಸಂಗೀತಕ್ಕ ದೂರಡುಲ್ಲ ಸಂಗೀತಕ್ಕ ದೂರಡುಲ್ಲ ಕೈತಾಲ್ ಇಜ್ಜಿ ಮಾರ್ರೆ ಇವ್ರು ಕೈತಾಲ ಯಾರಂದತೆ ಎತ್ತೆ ಗುಡ್ ನೈಟ್ ಬೊಡ್ಚೆ ಬ್ರದರ್ ಪನಂದುಲ್ಲೇರು ಸಂಗೀತಕ್ಕ ಗುಡ್ ನೈಟ್ ಬೋಡಿ ಆಲ್ತರು ಯಾರು ಬರ್ನಾಗನೆ ಗುಡ್ ನೈಟ್ ಕನತ್ತೀನಿ ಮಾರ್ರೆ ಹೇಮಕ್ಕ ಎಂಚಿನ ಅಂದಿಜ್ಜಿ ಈತ್ ಬೇಗ ಗುಡ್ ನೈಟ್ ಬೊಡ್ಚಿ ಬನ್ನಿ ರೋಷನ್ ಅನ್ನ ಬರ್ತೀರಿ ರೋಷನ್ ಬ್ರದರ್ ಬೆಲೆ ಬೆಲೆ ಎಂಚಲ್ಲ ರೋಷನ್ ಬ್ರದರ್ ಲೈವ್ ಸ್ವಾಗತ ಒನಸಾಣೆ ದಾದಾ ಸ್ಪೆಷಲ್ ಬೊಕ್ಕ ನೆನಪ ಅಪ್ಪುಜಿ ಅಣ್ಣ ಐಕ್ ಸುರುಕೆ ಪನ್ಪುನಿ ಓ ಅಂದ ಹೇಮಕ್ಕ ಇರ್ ಬೊಕ್ಕ ಪನಂದನೆ ಪೋಪರತೆ ಐಕ್ ಸಿತ್ತೇನೆ ಪನ್ಪುನಿ ಓಕೆ ಓಕೆ ಇಪ್ಪಾಡು ಬೊಕ್ಕ ನೆನಪಾಪು ಜತೆ ಓಕೆ ಓಕೆ ಇತ್ತೇನೆ ಪನ್ಲೆ ಸಂಗೀತಕ್ಕೆ ಭವ್ಯ ಸಿಸ್ಟರ್ ಬರೀಟು ತೆಲುಪೇರು ನಂದ ಬರೀಟು ತೆಲುಪುನು ಅಲ್ಲಿಗೆ ಸೀತಕ್ಕ ಪುರಲ್ಲೇರು ಅಂಚ ಬೇಲೆಗ್ ಪೋದಿತ್ತಾರ ಇನಿ ಅಂದ ಪ್ರಕಾಶ್ ಅಣ್ಣ ಬೇಲೆಗ್ ಪೋದಿತ್ತೆ ಇರ್ ಬೇಲೆಗ್ ಪೋದಿತ್ತಾರೆ ನೀ ಪ್ರಕಾಶ್ ಅಣ್ಣ ಯಾನ್ ಬೇಲೆಗ್ ಪೋದಿತ್ತೆ ಯಾನ್ಲ ಆತು ಕೈತಾಲ್ ಇಜ್ಜಿ ಬ್ರದರ್ ಪನಂದುಲೇರು ಸಂಗೀತಕ್ಕ ಅಂದೆ ಎಂಕ್ಲ ದೂರಡುಲ್ಲ ಸತೀಶ್ ಅನ್ನೆ ಬೈಜ್ಯಾರ ಇಜ್ಜಿ ಮಕ್ಕ ಸತೀಶ್ ಅನ್ನೆ ಕೋಡೆಲ್ಲ ಬೈಜ್ಯಾರ ದೂರ ಬೋತೇರು ಗೊತ್ತಿ ಮುರಾನಿಯಾರ್ ಕೋಲ ಬೋತೇರು ಮಾರೆ ಕೋಲದಲ್ತೆ ಬೈದಿಜಾರ ಅಂದ್ಪಿರ ದೂರ ಪೋತೇರ ಮಾರೆ ಓ ಅಂಚ ಅಂದ ಸಂಗೀತಕ್ಕ ಅಂಚ ಸೂಪರ್ ಥ್ಯಾಂಕ್ ಯು ಫೆಂಟಾಸ್ಟಿಕ್ಸ್ ಥ್ಯಾಂಕ್ ಯು ಏರ್ಪುರ ಲೈವ್ ಉಡುಲ್ಲಾರು ಸಂಗೀತ ರಾಜೇಶ್ ಆರ್ನ ಚಾನೆಲ್ ಉಂಡು ಆರ್ನ ಚಾನೆಲ್ ದಾದ ದುರ್ಗಾ ತುಳು ಕನ್ನಡ ವ್ಲಾಗ್ಸ್ ಅತ್ತೆ ಸಂಗೀತಕ್ಕ ಸಂಗೀತ ರಾಜೇಶ್ ಚಾನೆಲ್ಗಳ ಕನೆಕ್ಟ್ ಆಲೆ ಅವೆ ಬೇಗ ಆರ್ನ ಚಾನೆಲ್ಗಳ ಕನೆಕ್ಟ್ ಆಲೆ ಇತ್ತು ಚಾನೆಲ್ ಪುದಾರ ಬರೊಂದಿಜ್ಜೆ ಅರ್ನ ಪುದಾರ ಮಾತ್ರ ಬರೊಂದುಂಡು ಯಾನ ರಜೆ ನೀ ಅಂದೆ ಪ್ರಕಾಶ್ ಅಣ್ಣ ಈ ರಜೆನ ಬೇಲೆ ಪೋತುಜಾರ ಕೋಲದಲ್ತೆ ಬಲ್ತೇರ ಅಂದ ಏಮಕ್ಕ ಆರ್ ಕೋಲದಲ್ತೆ ಬಲ್ತೇರ ಅಂದ್ ಇಜ್ಜಿ ಮುರಾನಿ ಶನಿವಾರ ಕೋಲೋಗ್ ಪೋತೇರಾರು ಶನಿವಾರ ಐತಾರ ಕೋಲ ಪೋತ್ನಾರ ನನಲ ಇಜ್ಜೇರು ಸೂಪರ್ ಥ್ಯಾಂಕ್ ಯು ಶ್ರೀ ದುರ್ಗಾ ವಿಲಾಕ್ಸ್ ತುಳು ಆ್ಯಂಡ್ ಕನ್ನಡ ಸೂಪರ್ ಥ್ಯಾಂಕ್ ಯು ಸಂಗೀತಕ್ಕ ಅಲ್ಲ ಯಾರನ್ನ ಚಾನೆಲ್ ಶ್ರೀ ದುರ್ಗಾ ವಿಲಾಕ್ಸ್ ತುಳು ಆ್ಯಂಡ್ ಕನ್ನಡ ಅವು ಚಾನೆಲ್ಗಳ ಕನೆಕ್ಟ್ ಅಲ್ಲ ಅವೆ ಸೂಪರ್ ಥ್ಯಾಂಕ್ ಯು ಸೂಪರ್ ಫೆಂಟಾಸ್ಟಿಕ್ ಥ್ಯಾಂಕ್ ಯು ನೈಸ್ ಥ್ಯಾಂಕ್ ಯು ಅಕ್ಕ ಬಾಲೆ ಒಲ್ಲೆರನ್ನ ಬಾಲೆ ಜೆತ್ತೇನಾ ಅಂದಿತ್ತೆ ಎಂಕು ಪಿದ ಇಲ್ಲ ತೇಮಕ್ಕ ಎಂಕ ಉಲ್ಲಾಯ್ಡ್ ದಾದಾ ಅಪ್ಪುನೊಂದು ತೋಜಿಜಿ ಎಂಕ್ಲೆ ಪಿದಾಯ್ ಬಾಲೆ ತೊಟ್ಟಿಲ್ಡುಲ್ಲೆಗೆ ಅಕ್ಕನ ದಾಲ ಸ್ವರ ಕೇನುಜಿ ಅಲ್ಲೊಂಚೂರು ದೂರಡುಲ್ಲೋಳು ಅದೇ ಸ್ವರ ಬರ್ಪುಜಿ ಸರಿ ಬೊಕ್ಕ ಒಡೆ ಸ್ವರಕ್ಕೇನು ಅಲ್ಲ ಸ್ವರ ಇಜ್ಜಿತ್ತೆ ಸೂಪರ್ ಬಂದ್ಲೇರು ಸಂಗೀತಕ್ಕ ಓಕೆ ಥ್ಯಾಂಕ್ ಯು ಸಂಗೀತಕ್ಕ ಸೂಪರ್ ಪ್ರಕಾಶ್ ಅಣ್ಣ ಪ್ರಕಾಶ್ ಅಣ್ಣೇ ಓಲ್ಲೇರು ಬಾಲೇನ ತೊಟ್ಟಿಲ್ ಜಪ್ಪಾವನ ಇತ್ತೆ ಮಾತ್ರ ಏಮಕ್ಕ ಇತ್ತೆ ಮಾತ್ರ ಬೊಕ್ಕ ಇಜ್ಜಿ ಇತ್ತೆ ಮಾತ್ರ ನಿದ್ರೆ ಬರ್ನಟ ಮಾತ್ರ ತೊಟ್ಟಿಲ್ಡು ಫೆಂಟಾಸ್ಟಿಕ್ ಪನಂದುಲ್ಲೆ ಸಂಗೀತಕ್ಕ ಥ್ಯಾಂಕ್ ಯು ಓಕೆ ಬ್ರದರ್ ಬಾಯ್ ನನ್ನಲ್ಲ ಕೆಲವು ಲೈವ್ ಪೋರೆ ಉಂಡು ಬಾಯ್ ಓಕೆ ಸಂಗೀತಕ್ಕ ಇತ್ತು ಬರ್ತು ಲೈವ್ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್ ಇರೇಗಿ ಓಕೆ ಬಾಯ್ ಗುಡ್ ನೈಟ್ നല്ല ജന ആയിട്ടുള്ളാറ്
ಗುಡ್ ನೈಟ್ ಪನ್ ಯಾನ್ಲ ಗುಡ್ ನೈಟ್ ಪನ್ಪೆ ಅವೆ ಓಕೆ ಓಕೆ ಸಂಗೀತಕ್ಕ ಗುಡ್ ನೈಟ್ ಇರೇಗ್ಲ ಬಾಯ್ ಇತ್ತು ಬರ್ತು ಲೈಕ್ ಬರ್ ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಇರೇಗ ಅವೆ ಯಾನ್ಲ ನನ್ನ ಬೊಕ್ಕ ಬರ್ಪೆ ಲೈವ್ಗು ಪನಂದುಲ ರೇಮಕ್ಕ ಅಂದೆ ಮಕ್ಕ ಇರ್ಲ ಪಿದಾಡ್ನ್ಯ ಇರ್ ಬೊಕ್ಕ ಬರ್ಪರ ಎಲ್ಲೆ ಬರ್ಪರ ದಾದ ಅಂತ ಗೊತ್ತು ಜೇಮಕ್ಕ ಈ ಬೊಕ್ಕ ಬರ್ಪರ ಎಲ್ಲೆ ಬರ್ಪರ ಅಂತ ಗೊತ್ತುಜ್ಜಿ ಓಕೆ ಸಂಗೀತಕ್ಕ ತಿಳ್ತಂದ್ರೆ ಬಾಯ್ ಭವ್ಯ ಸಿಸ್ಟರ್ ಪನಂದುಲ ಬಾಯ್ ಬಾಯ್ ಸಂಗೀತಕ್ಕ ಬಾಯ್ ಅಕ್ಕ ಈತು ಬರ್ತ ಇಂಗ್ಲಿಷ್ ಸತೀಶ್ ನಾಡದ್ ಬರ ಬೋರ್ಡ್ ಅಪ್ ನಂದು ಕೋಡೆ ಬೇರೆ ರಕ್ಷಿತಕ್ಕ ಬಿಸಿ ಇಲ್ಲರ ಅಂದ್ ಹಾಯ್ ಸಣ್ಣೇರು ಓ ಏರು ಮತ್ತೆ ಪೂರ ಬಿಸಿ ಆತ ಈ ಟೈಮ್ ಜೇರ್ಲೆಜ್ ಪುರ್ಸೊತ್ತಿಪ್ಪು ಜಿಪ್ಪೆ ಈ ಟೈಮ್ ಕಾರ್ಯಕ್ರಮ ಕೂಡ ಜಾಸ್ತಿ ಆತ ಕೋಳ ಪೂಜೆ ಅవి ಕಾರ್ಯಕ್ರಮ ಜಾಸ್ತಿ ಇಪ್ಪನೆ ಅದರ ಲೈವ್ ಜಾಯಿನ್ ಆರಲ್ಲ ಅಪ್ಪುಜಿ ವಿಡಿಯೋಗಳ ಸಪೋರ್ಟ್ ಮಾಡ್ತಾರೆ ಅಪ್ಪುಜಿ ವಿಡಿಯೋ ಕ್ಲಾಸ್ ಸಪೋರ್ಟ್ ಮಾಡ್ಪ್ಲೆ ಗೈಸ್ ಲೈವ್ ಬರ್ತು ಸಪೋರ್ಟ್ ಮಾಡ್ಲಕ್ಕ ವಿಡಿಯೋ ಕ್ಲಾಸ್ ಸಪೋರ್ಟ್ ಮಾಡ್ಪ್ಲೆ ಗೈಸ್ ಸಪೋರ್ಟ್ ಏಪಲ್ ಇಂಪಾರ್ಟೆಂಟ್ ಎಂಕ್ಲೆ ಪ್ರಕಾಶ್ ನಗಲ ನೆಟ್ವರ್ಕ್ ತಿಕ್ಕುಜಿ ಪನಂದುಲ್ರ ಅಂದೇ ಬ್ರದರ್ ಇರೆಗ್ಲ ನೆಟ್ವರ್ಕ್ ತಿಕ್ಕುಜಿಯಾ ಎಂಕ್ಲೆಗ್ಲ ಅವೇ ಪ್ರಾಬ್ಲಮ್ ಅರೆ ನೆಟ್ ದನೇ ಪ್ರಾಬ್ಲಮ್ ಲೈವ್ ಅಂತ ಜಾಸ್ತಿ ನೆಟ್ವರ್ಕ್ ಬೋಡ ಲೈವ್ ಲ ವಿಡಿಯೋ ಎಡಿಟ್ ಮಾಡ್ತಾರೆ ಅಂಚನೆ ಎಂಕ್ಲೆಗ್ಲ ನೆಟ್ವರ್ಕ್ ಪ್ರಾಬ್ಲಮ್ ಇರೆಗ್ಲ ನೆಟ್ವರ್ಕ್ ಪ್ರಾಬ್ಲಮ್ ಕಾಲ್ಗೆ ಯಾವನು ಪಾತೆರ ಇಂಗ್ಲ ತಿಕ್ಕುದು ಲೈಕ್ ನೆಟ್ವರ್ಕ್ ಉಂಡು ಪಂಡ ಲೈವ್ ನೆಟ್ವರ್ಕ್ ಜಾಸ್ತಿ ಬೋಡಪ್ಪು ನಂಚ ಜಾಸ್ತಿ ಇದ್ರೆ ಮಾತ್ರ ಕ್ಲೀನ್ ಆದ ಕೇನು ಇದನ್ನ ತಿರ್ಗಾರ ಸ್ಟಾರ್ಟ್ ಆಪುಂಡು ಬಗರಿ ತಿರುಗಿದಾಗ ಆ ಶುಭಕ್ಕ ಬರ್ತೀರ ಹಲೋ ಪನಂದುಲ್ಲರು ಹಲೋ ಶುಭಕ್ಕ ಎಂಚಲ್ಲಾರು ಸಾಂಡ ಇರ್ನ ದಾದಾ ಸ್ಪೆಷಲ್ ಶುಭಕ್ಕಾಗಿನಿ ಲೈಕ್ ಕೊರ್ತಿ ಎರಡಂಜಿ ಲೈಕ್ ಕೊರ್ಲೆ ಶುಭಕ್ಕವೇ ಸೂಪರ್ ಓಕೆ ಸಾಂಡೆ ದಾದಾ ಕರ್ರಿ ಇನ್ನಿ ಎಂಕ್ಲ ಸಾಂಡ್ ಶುಭಕ್ಕ ಎಂಕ್ಲೆ ಕಡ್ಲೆ ಮನಲಿ ಕಡ್ಲೆ ಮನಲಿ ಇರೆಗ್ ದಾದಾ ಸ್ಪೆಷಲ್ ಇರ್ನ ಸಾಂಡ ದಾದಾ ಸ್ಪೆಷಲ್ ಶುಭಕ್ಕ ಇನ್ನಿ ಇದೇ ಫಿಶ್ ಆತ ಏಪಲ್ಲ ಇನ್ನಿಲ್ಲ ಫಿಶ್ ಉಂಡೆ ಕಜಿಪು ಸಾಂಬಾರ್ ಇರೇಗಿನಿ ಫಿಶ್ ಇಜ್ಜೇನಿ ಕೋಡೆ ಫಿಶ್ ಆತ ಇರೇಗ್ ಇನಿ ಸಾಂಬಾರು ರಡ್ಡು ಜನ ಇಡಲಿಲ್ಲ ಒಂಜಿ ಶುಭಕ್ಕ ಬಕ್ಕೊಂಜೇರವು ಎದುರು ಬಲ್ಲೆ ಪಾತಿರ್ಲೆ ಸಪೋರ್ಟ್ ಮಲ್ಪ್ಲೆ ಲೈವ್ ಜಾಯಿನ್ ಆಯ್ಕೆ ಮಸ್ತ್ ಥ್ಯಾಂಕ್ಸ್ ಬೆಲೆ ಬೆಲೆ ಸಪೋರ್ಟ್ ಮಲ್ಪ್ಲೆ ಕಮೆಂಟ್ ಪಡ್ಲೆ ಪ್ರಕಾಶ್ ಬ್ರದರ್ ಪನಂದುಲ್ಲೆರ್ ಈರ್ನ ವಾಯ್ಸ್ ಸೂಪರ್ ಆಪುಂಡು ಕೇನಾರೆ ಅಂದೆ ಥ್ಯಾಂಕ್ ಯು ಪ್ರಕಾಶ್ ಅನ್ನ ಎನ್ನ ವಾಯ್ಸ್ ಆತ ಸೂಪರ್ ಆಪುಂಡು ಇರ್ನ ಇಂದ ಮಾರೆ ಥ್ಯಾಂಕ್ಸ್ ಇರೇ ಕೇನೋ ಒಂದಿಪ್ಲೆ ಅವೇ ಪ್ರಕಾಶ್ ಅನ್ನ ಮಧ್ಯೆ ಮಧ್ಯೆ ಕಮೆಂಟ್ ಮಾಡೋದು ಕಮೆಂಟ್ ಪಾಡೋ ಒಂದಿಪ್ಲೆ ಪಗಾನ್ ಪಾತೆರ ಒಂದಿಪ್ಪೆ ಇರ್ಕೇನೋ ಒಂದಿಪ್ಲೆ ಇನಿ ಇಜ್ಜಿ ಫಿಶ್ ಇನಿ ಫಿಶ್ಗೆ ರಜೆನೆ ಶುಭಕ್ಕ ಇನಿ ರಜೆನಾ ಫಿಶ್ಗೆ ಇರ್ಲ ಐಕೋರ್ಜಾರ ಶುಭಕ್ಕ ಕೊಡ್ತಾರೆ ಇಪ್ಪಡು ಮುಲ್ಬೈ ಇಜ್ಜಿ ಥ್ಯಾಂಕ್ ಯು ಎಸ್ ಬಂದೋಲ್ಲರು ಕೊಡ್ತಾರೆ ಅವೇ ಗೊತ್ತಾನೆ ಎಂಕಿ ಕೊಡ್ತಾರಂದು ಥ್ಯಾಂಕ್ಸ್ ಲೈಕ್ ಕೊರ್ನೇಕ್ ಲೆಜ್ಜಿ
ಕೊಡ್ತಾರೆ ಲೈಕ್ ಕೊರಿಯರ. ಓಕೆ ಓಕೆ, ಥ್ಯಾಂಕ್ ಯು. ದೊಡ್ಡ ಜನ ಇಟ್ಟಿಡುಲ್ಲಾರು. ಏರವು ಏರಂದ್ರೆ ಪಕ್ಕ ಪಕ್ಕ ಪಲ್ಲಿ ಒಂಜಿ ಕಮೆಂಟ್ ಪಾಡ್ಲಿ ಬಲ್ಲಿ ಲೈವ್ ಸಪೋರ್ಟ್ ಮನ್ಪ್ಲಿ. ಓಕೆ ಗುಡ್ ನೈಟ್ ಪನಂದುಲ್ಲೆ ಶುಭಕ್ಕ ಲಪಿದಾಡೇರು. ಓಕೆ ಓಕೆ ಶುಭಕ್ಕ ಈತ್ ಕೊಡ್ತಂಗ ಟೈಮ್ ಕೊಡ್ದು ಲೈವ್ ಬತ್ತಾರತ್ತ. ಮಸ್ತ್ ಥ್ಯಾಂಕ್ಸ್ ಇರೆಗಲ. ಗುಡ್ ನೈಟ್ ಬಾಯ್. ಇಂಚನೆ ಪಲ ಬತ್ತದು ಲೈವ್ ಸಪೋರ್ಟ್ ಮನ್ಪ್ಲಿ. ಅಂಚನೆ ವಿಡಿಯೋ ತೂದ್ಲ ಸಪೋರ್ಟ್ ಮನ್ಪ್ಲಿ. ಟಾಟಾ. ಓಕೆ ಓಕೆ ಶುಭಕ್ಕ ಬಾಯ್ ಬಾಯ್. ಗುಡ್ ನೈಟ್ ಇರೆಗಲ. ಎಲ್ಲೆ ಬಲ್ಲೆ ಲೈವ್ ಎಲ್ಲೆ ಬಲೆ ಬರ್ನಾಗ ಚಾಕಿ ಬತ್ತೊಂದು ಬಲೆ. ಸೈತಕ್ಕದರು ಬೇರೆ ಪ್ರಕಾಶ್ ಅಣ್ಣ ಆವು ಬಂಡೇರು ಆವು ಏನು ಪ್ರಕಾಶ್ ಅಣ್ಣ ಇನಿ ರಜೆನಾ ಇರು ಯಾನು ಕೋಡೆ ರಜೆ ಇರು ಇನಿ ರಜೆ ಚ ತಾನೇ ಏರ್ಲ ಇಜ್ಜೆ ಏರ್ಕೇನಂದುಲ್ಲೇರು ಶುಭಕ್ಕ. ದಾದಾನ ಗೊತ್ತುಜಿ ಶುಭಕ್ಕ ಏರ್ಲ ಇಜ್ಜೆ ಇತ್ತೆ ಜನ ಕಡಿಮೆ ಇತ್ತೆ ಫಂಕ್ಷನ್ ಪೂರ ಜಾಸ್ತಿ ಅತ್ತೆ ಕೋಲ ಪೂರ ಜಾಸ್ತಿ ಕಾರ್ಯಕ್ರಮ ಇಂಚ ಪೂರ ಏರ್ಲ ಇಪ್ಪುಜೇರು ಪೂರ ಪ್ರೋಗ್ರಾಮ್ ಉಡೇ ಬುಡ್ದೇರಿತ್ತೆ. ಸತೀಶ್ ಅನ್ನೆದುಲೆ ಮುರಾನಿ ಕೋಲ ಹೋತ್ನಾರು ನಲ್ಲ ಬೈದುಜೇರು. ಅದೇ ನಾನು ನಾಡೊಂದು ಬೋಡೆ ನಾನು ತೋಜುಂಡು ಅಂಚ ಪೂರ ಒಂಜೊಂಜಿ ಪೂರ ಫಂಕ್ಷನ್ ಅವೇ ವಾಯ್ಸ್ ಕೇನೊಜ್ಜ ಅಂದತೆ ವಿಶಾಲ್ ಬ್ರದರ್. ದೊಡ್ಡ ಜನ ಇಟ್ಟಿಡುಲ್ಲಾರು ನನ್ನ ವಾಯ್ಸ್ ಕೇನುಂಡ ಅದಾದ ಅಂತ ಗೊತ್ತು. ವಾಯ್ಸ್ ಕೇನುಜ್ಜ
ವಿಶಾಲಣ್ಣ ವಾಯ್ಸು ಕೇನುಜ್ಜೆ ನೆಟ್ವರ್ಕ್ದ ಭಾರಿ ಪ್ರಾಬ್ಲಮ್ ಮಾರೈತೆ ವಾಯ್ಸು ಕೇನು ಜೊತೆ ಓಕೆ ಬಾಯ್ ಒಂತೆ ಆಟ ತುಯ್ಯರೆ ಉಂಡು ಪನೊಂದುಲ್ಲೆರ್ ಪ್ರಕಾಶ್ ಅಣ್ಣ ಅಂದೆ ಓಕೆ ಓಕೆ ಪ್ರಕಾಶ್ ಅಣ್ಣ ಬಾಯ್ ರೆಗ್ಲ ಐತು ಹೊರ್ತು ಲೈಕ್ ಬತ್ತು ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಪ್ರಕಾಶ್ ಅಣ್ಣ ಓಕೆ ಆಟ ತೂಲೆ ಓಕೆ ದಾದೆ ಆಟ ಇತ್ಯಕ್ಕೇನುಂಡು ಅಂದಂದು ಹೊರವರಕ್ಕೇನು ವಿಶಾಲಣ್ಣ ನೆಟ್ವರ್ಕ್ ಪ್ರಾಬ್ಲಮ್ ಮಾರೆ ಬಾರಿ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಟು ದಾದಂದು ಗೊತ್ತಾಗ್ಚ್ ರಮೇಶ್ ಬ್ರದರ್ ಬತ್ತಾರೆ ಪಡುಬಿದ್ರಿ ಬಲೆ ಬಲೆ ಪಡುಬಿದ್ರಿ ಬ್ರದರ್ ರಮೇಶ್ ಬ್ರದರ್ ಎಂಚೊಲ್ಲರು ಒನಸಾಂಡೆ ದಾದಾ ಸ್ಪೆಷಲ್ ಇರೇಗ್ ಲೈಕ್ ಕೊರಿಯರಾ ರಮೇಶ್ ಬ್ರದರ್ ಓಕೆ ಥ್ಯಾಂಕ್ ಯು ರಮೇಶ್ ಬ್ರದರ್ ಒನಸಾಂಡ ಇರ್ನ ದಾದಾ ಸ್ಪೆಷಲ್ ಇರೇಗಿನಿ ಎಲ್ಲ ತಿಕ್ಕಗ ಬಾಯ್ ಬಾಯ್ ಪ್ರಕಾಶ್ ಅಣ್ಣ ಓಕೆ ಎಲ್ಲ ತಿಕ್ಕಗ ಬಾಯ್ ಇಲ್ಲೇ ಬಲೆ ಲೈವ್ಗು ಎಲ್ಲ ಎಲ್ಲ ತಿಕ್ಕಗೆ ಎಲ್ಲ ಎಲ್ಲ ಏತು ಬರ್ತದೆ ಎಲ್ಲ ಅವೇ 8 ವಾರಕ್ಕೆ ಪ್ರಕಾಶ್ ಬ್ರದರ್ ಎಡ್ಮರೆಕ್ಕ ಅವೇ ಎಡ್ಮರೆ ಹಿಡ್ದು ಒಂಜಿ 10 ನಿಮಿಷ ಹೆಚ್ಚು ಕಮ್ಮಿ ಅವ ಅತ್ತೆ ಲೈಕ್ ಕೊರಿಯ ಬಂಡರ್ ಕೊರ್ದಿಪ್ಪೊಡು ಮೂಲು ಬೈಜಿ ಮಾರೆ ವಿಶಾಲ್ ಬ್ರದರ್ಲ ಪೋಯಿರ ಅಂದ್ ಕೇನುಜಿ ನೆಟ್ವರ್ಕ್ ಇಜ್ಜಿ ಬಂಡೇರತ ಅರ್ಲ ಪೋಯಿರ ಅಂದ್ ಎರ್ಲಜ್ಜಿ ನೆಟ್ವರ್ಕ್ ಇಜ್ಜತ ಮಾರೆ ಸತ್ತು ಚೆನ್ನಿ ಪೋಪುಜೀರು ಮಾರೆ ಯಾರು ಪೋಯರಾ ಸತ್ತು ಚೆನ್ನಿ ಓ ಭಾರಿ ಅಪರೂಪ ಸವಿತಕ್ಕ ಬತ್ತೀರು ಹಾಯ್ ಅಕ್ಕ ಅಣ್ಣ ಎಂಚ ಉಳ್ಳಾರು ಲೈಕ್ ಕೊರಿಯೆ ಅಂದೆ ಓಕೆ ಓಕೆ ಸವಿತಕ್ಕ ದೂರ ಬರ್ತಾರ ಬಾರಿ ಅಪರೂಪ ಆತಾರ ಸವಿತಕ್ಕ ಮನಸ್ ಮಲ್ತಾರೆ ಎಕಡೊಂಜಿ ಸವಿತಕ್ಕ ಬತ್ತೀರ ಅರ್ಪೋಯರು ಮನಸ್ ಮಲ್ತಾರಕ್ಕ ದಾದಕ ಜುಪ್ಪು ಎಂಚು ಉಳ್ಳರು ಭಾರಿ ಮನಸ ಅಪರೂಪ ಆಂಡ ಯಾರು ಇರ್ನ ದಾದಾ ಸ್ಪೆಷಲ್ ಸವಿತಕ್ಕ ದಾದಾ ಸ್ಪೆಷಲ್ ಇನ್ನಿ ಇಜ್ಜಿ ಯಾನ್ ಉಳ್ಳೆ ಪನೊಂದುಲ್ಲೆರ್ ವಿಶಾಲನೆ ಉಳ್ಳಾರ ಎಲ್ಲಾರ ಇತ್ತಕ್ಕೆ ಏನುಂಡತ್ತೆ ವಿಶಾಲನ್ನ ಇತ್ತಕ್ಕೆ ಏನುಂಡೆ ಅಲ್ಪ ಅಂತ ಗೊತ್ತು ಸವಿತಕ್ಕ ದೂರ ಪೋಯಾರು ಅವ್ರು ಕಮೆಂಟ್ ಉಂಡಲ್ಲ ಬರೆಯಡು ಪಾಪ ಎಂಚೆನಿ ಕಮೆಂಟ್ ಟೈಪ್ ಮಲ್ಪಡೆ ಅರ್ ದಾದಾ ನಾ ಬಿಸಿ ಇತ್ತೇರು ಸವಿತಕ್ಕ ವಿಶಾಲನೆಲ್ಲ ಫುಲ್ಲು ಬಿಸಿ ಇತ್ತೇರು ಇತ್ತೆ ದುಂಬು ಬರೋದು ಕ್ಲಿಯರ್ಲಿ ಇತ್ತೆ ಬಾರಿ ಕಡಿಮೆ ಆಗ್ತದೆ ಇವರನೇ ದಿಕ್ಕುಜಿ ಲೈವ್ಡು ಮಸ್ತ್ ಜನ ಇಜ್ಜೇರಿತ್ತೆ ಇತ್ತೆ ಚಳಿ ಆತೆ ಅಂಚ ನೆಟ್ವರ್ಕ್ ತಿಕ್ಕಂದಾಗ ಉಳ್ಳಾಡು ಪಿದಾಡು ಚಳಿ ಆತೈತೆ ಬರಾಗ ಕೇನುಂಡೆ ಓಕೆ ಓಕೆ ಥ್ಯಾಂಕ್ ಯು ವಿಶಾಲಣ್ಣ ಇರು ಹೋಲಿತಾರೆ ಮುರಾನಿ ಎಂಗಳು ಮಡಿಕೇರಿಗೆ ಬೈದತ್ತೆ ಮಡಿಕೇರಿ ಬೈದ ಇರು ತಿಕ್ಕಿಜಾರತ್ತ ಮಾರೆ ತೂ ಹೋಲಿತಾರೆ ಇರೇ ನಾಡಿಯನ ಅಲ್ಪ ಕೆಲವು ಜನಟಕ್ಕೆ ಎಂಡೆ ಇರು ಒಲ್ಪ ಉಳ್ಳಾರಂದೇ ಗೊತ್ತಾಯ್ತು ಎಂಕ್ ಸವಿತಕ್ಕ ಪೋಯಿರಂದು ಅತಕ್ಕೆ ಎಂಟದು ಇಪ್ಪೊಡು ಒಂಜಿ ಯಾರು ಇಪ್ಪೊಡು ಬೊಕ್ಕೊಂಜಿ ಅದು ಸವಿತಕ್ಕನೆ ಇಪ್ಪೊಡು ಹೆಚ್ಚು ನಿಮಿಷ ಬೊಕ್ಕೊಂಜಿಯರ ಎಂಕ್ ತೋಜುಜೆ ಯಾನು ಅಂತೆ ಬಿಸಿ ಉಲ್ಲ ಅಂದೇ ವಿಶಾಲನ ಬಿಸಿ ಉಲ್ಲಾರಾ ಓಕೆ ಓಕೆ ಬಿಸಿ ಇತ್ತಾಡಲ್ಲ ಒಂಜಿ ಲೈವ್ ಬತ್ತಾರತ್ತ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ ಟೈಮ್ ಕೊರ್ದು ಲೈವ್ ಸಪೋರ್ಟ್ ಮಾಡ್ತೀನಿ ಮಸ್ತ್ ಥ್ಯಾಂಕ್ಸ್ ಕಡೆ ಇರ್ತು
ರಡ್ಡು ಜನ ಐಡುಳ್ಳೇರು ಏರವು ಅಂದು ಏಪ ಬರ್ತೀನಿ ಎಂಕ್ಲು ಎಂಕ್ಲ ಏಪ ಗೊತ್ತುಂಡೆ ಮುರಾಣಿ ಶುಕ್ರವಾರ 19ಗೂ ಶುಕ್ರವಾರನ 19ಗೂ 19 20 21 ಮುಟ್ಟೆತ್ತ 16 ಸೋಮವಾರ ಬರ್ತೀನಿ ಶುಕ್ರವಾರ ಬರ್ತೀನಿ ಸೋಮವಾರ ರಿಟರ್ನ್ ಬರ್ತೀನಿ ವನಸ ಅಣ್ಣ ಪೋರ್ಕು ಸುಕ್ಕ ಕಜಿಪ್ಪು ಯಾನ್ ಬೆಂಗಳೂರಿಗೂ ಪೋದಿತ್ತೆ ಅನ್ನ ಅಂದೇ ಸಾಯ್ತಕ ಬೆಂಗಳೂರು ಪೋದಿತ್ತಾರ ಓ ಅಂಚ ಇನಿ ಪೋರ್ಕು ಸುಕ್ಕನೆರೆಗ್ ಸೂಪರ್ ಸೂಪರ್ ಎಂಕ್ಲೆಗ್ ಇತ್ತು ಒಂಚೂರು ಇತ್ತು ಇನಿ ಕೋಡೆತ್ತನು ಮುರಾಣಿತ್ತನು ಬೊಕ ಮುಗ್ಗಿಂಡು ಇರ್ ಬೆಂಗಳೂರು ಪೋದಿತ್ತಾರಾ ಅಂಚ ಅಂಚ ಬಿಸಿ ಇತ್ತಾರತೆ ದಾದ ಕನ್ನತ್ತಾರ ಬೆಂಗಳೂರು ಹೊಡ್ದು ಏರವ ಮೂಜಿ ಜನ ಒಲ್ಪ ಇತ್ತಾರೆ ಹೆಂಗು ಸಂಪಾಜೆ ಹಿಡಿತ್ತ ವಿಶಾಲನ್ನ ಸಂಪಾಜೆ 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 ಇತ್ತ ಬೊಕ ಸಂಪಾಜೆ ಹಿಡಿದು ಬೊಕ್ಕಲ್ಲ ಮಡಿಕೇರಿಗೆ 22 ಕಿಲೋಮೀಟರ್ ಉಂಡತೆ ಮಡಿಕೇರಿಗ್ಲ ಬೈದ ಮಡಿಕೇರಿಗೆ ಬೈದ ಗೋಲ್ಡನ್ ಟೆಂಪಲ್ಗೆ ಬತ್ತ ಕುಶಲನಗರದ ನಿಸರ್ಗಧಾಮ ಬತ್ತ ಕುಶಲನಗರ ಬತ್ತ ಬೊಕ್ಕ ಅವಡೆಲ್ಲ ಪೋತುಜಿ ಆತ ಪ್ರತಿದ್ಗ ಬೈದ 2 ದಿನ ಒಟ್ಟು ಒಂದು ದಿನ ಪಾರಣೆ ಮುಂಡೆ ಪೇಟೆ ಪೋತು ಜನ ಕಲ್ಲುಗುಂಡಿಗೆ ಮೀನು ಕನ್ನವರೆ ಸೋಯ್ತಕ ಪೋಯರೆ ಮೂಜಿ ಜನ ಏರವು ಎದುರು ಬಲ್ಲೆ ವೇದಿಕೆ ಬರ್ತದೆ ಒಂಜಿ ಕಮೆಂಟ್ ಮಾಡ್ಲಿ ಗೈಸ್ ಬಲೆ ಸಪೋರ್ಟ್ ಮಲ್ಪ್ಲೆ ಲೈವ್ ಬಲೆ ಅನ್ನ ಯಾನ್ ಇನಿ ಮಲ್ತಿನ ಕಜಿಪ್ಪು ಉಂಡು ಅಕ್ಕನ್ಲೆತ್ತೊಂದು ಬಲೆ ಪನೊಂದುಲ್ಲೇರು ಓ ಆವ ಆವ ಓಲಿ ಈರ್ನ ಇಲ್ಲೋಲೊಂದೆ ಗೊತ್ತುಜ್ಜಿ ಸವಿತಾ ಕೋಡೆ ಬರ್ಪಿನಿ ಜಿಂಡ ಬೈದೊಲಿ ರಾಜೀವಕ್ಕೆ ಬರ್ತೀರಿ ಈರ್ನ ಇಲ್ಲ ಗೊತ್ತು ಜತೆ ಸವಿತಕ್ಕ ಜಿಂಡ ಬೈದೊಲಿ ತಾನೆ ಓ ರಾಜೀವ್ ಅಕ್ಕ ಬತ್ತೇರು ಬಾರಿ ಅಪೂರ್ಪ ರಾಜೀವ್ ಅಕ್ಕ ಓಲ್ಲಾರೀರ್ ತೂವರ್ ನೆಜ್ಜರತ್ತೆ ರಾಜೀವ್ ಅಕ್ಕ ಎಂಚ ಉಲ್ಲಾರ್ ಕೇನಂದ್ರೆ ಎಂಕ್ಲು ಹುಷಾರುಲ್ಲ ರಾಜೀವ್ ಅಕ್ಕ ಏರ್ ಎಂಚ ಉಲ್ಲಾರ್ ಲೈವ್ ಸ್ವಾಗತ ರಾಜೀವ್ ಅಕ್ಕ ಒನಸಾಣೆ ದಾದಾ ಸ್ಪೆಷಲ್ ಸುಮಾರು ದಿನ ಅಂಡಾರ ಬರಂದಿಲ್ಲ ಉಮ್ಮಡಿ ಬರ್ತದಿರ ಗೋಲ್ಡನ್ ಟೆಂಪಲ್ ಗೆ ಬನ್ನಾಗ ಪನಿಯಾರ ಐಜ ಪನೊಂದುಲೇರ್ ಈರೇನು ಗೊತ್ತು ಜತೆ ವಿಶಾಲದ ಈರ ನಂಬರ್ ಲೆಜ್ಜಿ ಎನ್ನ ನಂಬರ್ ಇರೇ ಕೊಡ್ತು ಇರ್ ಕೊಡ್ತು ಜಾರು ಅಂದ ಕೇನ್ ಗನ್ಪಣ್ಣಗ ವಿಶಾಲನ್ನ ಈರ ಪಂತನ ಈರೆಗ್ ನಂಬರ್ ಯಾನ್ ಕೊಡ್ತೆ ಮಾರ ಈರಂಜಿ ಮೆಸೇಜ್ ಇಲ್ಲ ಮಲ್ದಿಜಾರ ಎಂಕ್ ಇಜಿನರೆಗ್ ಪನ್ಪೆದೇನ್ ಈರ ತಿಕ್ಕೆದವ ರತೆ ಗೋಲ್ಡನ್ ಟೆಂಪಲ್ ಬರ್ನಾಗ ಬೊಕೆಂಚೆ ಪನ್ಪಿನಿ ಒಂದು ಮೆಸೇಜ್ ಮಲ್ಪ ಊರಿಗೆ ಪೋದು ಬರ್ತೀನಿ ಅಂದೇ ರಾಜೀವ್ ಯಾಕ ಊರಿಗೆ ಪೋದು ಬರ್ತೀನಿ ಓ ಎನ್ನ ಇಲ್ಲ ಬೆದ್ರಾಡ ಪನಂದುಲ್ಲೇರು ಸವಿತಾಕ ಅಂದೆ ಬೆದ್ರಾಡ ಮುಟ್ಟಾಡೆ ಉಳ್ಳಾರು ಅಂಜನ ಬರೋಲಿ ಅಂಜನ ಬರಲಿ ಬೆದ್ರಾಗ್ ಬರೋಲಿ ಹೆಜೆ ಮಾಡಿ ಕಲ್ವೇರ್ ಬೈದಿನ ನಿಖಲೆ ವಾಟ್ಸಾಪ್ಡು ಬೈದಿನ ರಾಜೀವ್ ಅಕ್ಕ ಅವು ತಿಕ್ಕಿರತ್ತೆ ಮೂಜಿ ಜನ ಅವು ಕೋಲದಲ್ಪಾಡ್ದು ಬಂಗಾರ ಪತ್ತ ಒಂದು ಪೋಯಿನತೆ ದಾದ ಮಲ್ಪಿರಿತದೆ ನಂಬರ್ ಹಾಪುತ್ತದ ಅವು ತಿಕ್ಕದೇ ಇರತ್ತೆ ಮೂಜಿ ಜನ ಅಂದಂದು ತಿಕ್ಕದೇರು ಅಂದೇ ರಾಜೀವ್ ಅಕ್ಕ ಅವು ಮೂಜಿ ಜನ ಪೊಡ್ ಲೇಡೀಸ್ ಅತ್ತೆ ಪುತ್ತೂರ್ಡತ್ತೆ ತಿಕ್ಕಿನ್ಯಾಕಲ್ ಲೇಡೀಸಾ ಹ್ಮ್ ಒಬ್ಬೋ ಮುರಳನಾಗೆ ಪುತ್ತೂರುಡು ತಿಕ್ಕದೇರಾಗಲ್ ಆರಣ ಕರಿಮನೆ ಒತ್ತಿ ಪ್ರಾಯದಾರನ ದೇವದನ್ನೆಲ್ಲ ಅನ್ನಂದು ತಿಕ್ಕದೇರು ಲೇಡೀಸ್ಗೆ ಸವಿತಾಕ ಓಕೆ ಬನ್ನೊಂದುಲ್ಲೇರು ಓಕೆ ಸವಿತಾಕ ಇತ್ತೆ ರೆಡಿ ಮಲ್ತಿಲ್ಲ ಬೆಚ್ಚ ಮಲ್ಪ್ಲೇವೆ ಅವಿನಿ ಮಲ್ತೀನಿ ಅತ್ತೆ ಎಲ್ಲ ಬರ್ಪ ಕಾಂಡ ಎಲ್ಲ ಬರ್ಪ ಕಾಂಡವೆ ಸವಿತಾಕ ಎಲ್ಲ ಒಂಜಿ 2 ಗ್ಲಾಸ್ ಚಾ ಜಾಸ್ತಿ ಮಲ್ತಿಲಿ ರಾಜೀವ್ ಅಕ್ಕ ಅಂದು ಗರಾಡಿಡ್ ಅಂದಂದು ಹೆಜೆ ಮಾಡಿದ್ದ ಗರಾಡಿಡ್ ಕೋಲಾನಾಗ ಅಂದ್ ರಾಜೀವ್ ಅಕ್ಕ ತೂಯನ್
ಅವನ್ ವಿಡಿಯೋನೇ ಬತ್ತಿತ್ತಂಡತೆ. ಅಂದ ಗರಡಿದ ಕೋಲದಾನೆ ಸಿಸಿ ಕ್ಯಾಮರಾಡು ಬತ್ತಿತ್ತು ನಾ ವಿಡಿಯೋ ಬತ್ತಿತ್ತು ನಾವು. ಸಿಸಿ ಕ್ಯಾಮರಾ ಇಪ್ಪುನ ತೈತೆ ಮಸ್ತ್ ಕೋಡಿಡ್ಲ. ರಾಜೀವ್ ಅಕ್ಕ ಉಂಡಾರೆ ದಾದಾ ಸ್ಪೆಷಲ್ ಇರೇಗ್. ಅವೇ ರಾಜೀವ್ ಅಕ್ಕ ದೂರ ಪೋತೆರು. ನಂದುಲ್ಲೆ ರಾಜೀವ್ ಅಕ್ಕ ಅಂದಂದು. ಊರು ಪೋದಿತ್ತಾರತ ಅವೇ ದೂರ ಪೋತೆರು. 4 ಜನ ಐಡುಳ್ಳಾರು. ಸತೀಶಣ್ಣ ದೂರ ಪೇರು ಕೇನುಜಿ ಬಂಡದು. ಹೈಡ್ ಬಿಡ್ದು ಎದುರು ಬಲ್ಲಿ. ಸತೀಶಣ್ಣ ಇಜ್ಜೇರ ಅಂದ್ ಇಪ್ಪುನಂಡ ಕಮೆಂಟ್ ಬರ್ದು ಬೇರಾರು ಕೇನುಜಿ ಬಂಡೇರು. ರಾಜೀವ್ ಅಕ್ಕಗೆ ದಾದಾ ಸ್ಪೆಷಲ್ ಇನ್ನಿ. 4 ಜನ ಐಡುಳ್ಳಾರತೆ. ಅಡೆಗೆ ಬೈದಿನಿ ಯಾನ್ ಕೋಲಗ ಅಂದೆ ರಾಜೀವ್ ಅಕ್ಕ ಇರ ಅವಲೇ ಇತ್ತಾರ ಕೋಲದಲ್ಪ. ಓ ಅಂದೆ ಹೆಜಮಾಡಿ ಒಲ್ಪಾಂಡ್ ಎಂಕ್ಲೆ ಗೊತ್ತುಜಿ ಪುದರ್ಕೆ ಅಂದೆ ನತ್ತಿ. ಇರ ಅಡೆಗೆ ಕೋಲ ಬತ್ತಿತ್ತಾರ ಬಸಳೆ ಊರ್ದ ಅಂದೆ ರಾಜೀವ್ ಅಕ್ಕಿರೆ ಬಸಳೆನೆ. ಯಾನು ಲೈಕ್ ಕೊಡ್ತೆ. ಓಕೆ ಥ್ಯಾಂಕ್ ಯು ರಾಜೀವ್ ಅಕ್ಕ. ರಾಜೀವ್ ಅಕ್ಕ ಊರು ಹೆಜಮಾಡಿ ಮುಲ್ಕಿ ಹೆಜಮಾಡಿ ಅತ್ತೆ ಮುಲ್ಕಿಡೆ ಅತ್ತೆ. ಮುಲ್ಕಿದಲ್ಪ ಅಂದ ಮುಲ್ಕಿದಲ್ಪ ಈರ್ನ ಊರು ಮುಲ್ಕಿ ಅತ್ತ. ಮುಲ್ಕಿದಲ್ಪ ಹೆಜಮಾಡಿ ಕರೆಕ್ಟ್ ಗೊತ್ತಾಂಡು ಪುದರ್ಕೆ ఏందే ಅನ್ ಒಲ್ಪ ಅಂದ್ ಗೊತ್ತಾಯ್ತು. ಮುಲ್ಕಿದಲ್ಪ ಇರೇಪ ವಾಪಸ್ ಹೋಯ್ನಿ ರಾಜೀವ್ ಅಕ್ಕ ಊರಿಗೆ ಬರ್ತಿನ್ಯಾರು. ಎಪ್ಪ ಪೋಯ್ ನೀರು ವಾಪಸ್ ಬಾಂಬೆಗ್. ಸತೀಶ್ ಬೋಲ್ಲೇರು ಸತೀಶ್ ಎಕಡೆ ಬತ್ತೀರಿ ಎಂಕಲ್ನ ನೆಟ್ವರ್ಕ್ ಇಜ್ಜಾಂಡ ಅರ್ ಬೊಕ್ಕ ಪೋಯರ್ ಅಂದ್ ಬಿಸಿ ಇಲ್ಲಾರ ತೋಜುಂಡು. ಇನಿ ಬತ್ತೀನಿ ಬಾಂಬೆಗ್. ಇನಿ ಬೆತ್ತ್ಯಾರ ಬಾಂಬೆಗ್. ಇನಿ ಪೋಯಾರ ಬಾಂಬೆಗ್. ಓಕೆ. ಒಂಜಿ ವಾರ ಇತ್ತೆ ಉರುಡು ಒಂಜಿ ವಾರ ಇತ್ತಾರ ಉರುಡು ಅವೇ ಇರ್ನ ಸುದ್ದಿ ಇತ್ತುಜಿ ಒಂಜಿ ವಾರ ಮುರನೇರ ಬತ್ತಿತ್ತಾರ ಬಿಸಿ ಇತ್ತಾರ ಇಪ್ಪೋಡು. ಇತ್ತೆ ಪೂರ ಫಂಕ್ಷನ್ ಪೂರ ಜಾಸ್ತಿ ಉಂಡತ್ತೆ ರಾಜೀವ್ ಅಕ್ಕ ಅಂಚೆ ಪೂರ ಜನ ಪೂರ ಕಡಿಮೆ ಅತ್ತೆ. ಪ್ರೋಗ್ರಾಮ್ ಪೂರ ಜಾಸ್ತಿ ಅತ್ತೆ. ಎಸ್ ಬನೊಂದುಲ್ಲೇರಿ ಎಸ್. ಏರ್ ಪೂರ ಬೈದಾರ ರಾಜೀವ್ ಅಕ್ಕ ಹಸ್ಬೆಂಡ್ ಪೂರ ಬೈದಾರ ಊರಿಗೂ ಪೂರ ಒಟ್ಟಿಗೆ ಬತ್ತೀನಿ. ಏರ್ ಪೂರ ಬತ್ತಾರ 4 ಜನ ಉಳ್ಳೇರು ಕೆಬಿಗೊರೊಂದುಲ್ಲೇರು. ರಾಜೀವ್ ಅಕ್ಕ ಮಾತ್ರ ಪಾತೆರ ಒಂದುಲ್ಲೇರು ಬೊಕ್ಕ 3 ಜನ ಕೆಬಿಕೊರೊಂದುಲ್ಲೇರು ಮುಗುಲ್ ದಾದ ಪಾತೆರ್ ಬೇರು. ಅಂದಂದು ಮೊರಾಣಿ ಲೈವ್ ಬತ್ತದ ಪೋಯಾರಿರ ಅಂದಂತು ಏನ್ ಇರೇನ್ ಲೆತ್ತೆ ಅನ್ ಕೂಡ ಇರ್ಬೇಕ ಸೀದಾ ಪೋಯಾರಿ ಕೇಂಜಿ ಅಂದ್ ನೆಟ್ವರ್ಕ್ ಇಪ್ ಜಾತಿ ಇರೇನ್ ಲೆತ್ತೆ ಸುಮಾರು ಸಾರಿ ಇರ್ಬೇಕ ಪೋಯಾರ ಅಂದ್ ಇರೇನ್ ಕೇನೊಂದ್ ಇತ್ತೀರ ಸುಮಾರು ಜನ. ರಾಜೀವ್ ಅಕ್ಕ ಓಲ್ಲೇರು ಅಂದ್ ಯಾನ್ ಪಂಡೆ ಇತ್ತೆ ಇತ್ತೆ ಪೋಯ್ ನೀ ಒಂಡೆ ಮೀಸ್ ಮಲ್ತೊಂಡದ ಸ್ಮಾರ್ಟ್ ದಿನ ಬರನ್ನೆ. ದೂರ ಪೋಯಿರು 2 ಜನ ಉಳ್ಳಾರ ಐಡ್. Hello, ಯಾರಿದ್ದೀರಾ ಗೈಸ್? ಕಮೆಂಟ್ ಮಲ್ಪ್ಲೆ, ಸಪೋರ್ಟ್ ಮಲ್ಪ್ಲೆ.
నీకు అల్పనే ఇప్పవచ్చు ಒಂಜಿ ಕಮೆಂಟ್ ಬೇಡ ಲೈಕ್ ಕೊರ್ಜರ್ ಒಂಜಿ ಲೈಕ್ ಕೊರ್ಲಿ ಇತ್ತೆ 3 ಜನ ಉಳ್ಳೇರು ದೊಡ್ಡ ಜನ ಇತ್ತಿರಿತ್ತೆ 3 ಜನ ಉಳ್ಳೇರು ರಾಜೀವ್ ಅಕ್ಕ ಉಲ್ಲಾರಾ ಸವಿತಕ್ಕ ಉಳ್ಳರೆ 3 ಜನ ಉಳ್ಳೇರು ಏರಂದು ಗೊತ್ತುಜಿ ಏರೆಂದು ಗೊತ್ತುಜಿ ರಕ್ಷಿತ ಕಂಗ ಕೂಡ ಪಣಂದೆ ಬೇರಾ ಚಂದ ತಕ್ಕ ದೂರ ಬೋತಿರು ಮರ ಯಾರನ್ನ ಸುದ್ದಿಲಿಜ್ಜಿ 2 ದಿನ ಉಂಡು ಬರಂದೆ ಏರ ಒಂಜಿ ಜನ ಸಿಂಗಲ್ ಮ್ಯಾನ್ ಯಾರದು ತೋಜಿಂದ ಸಿಂಗಲ್ 2 ಜನ ಏನು ಜಗಾತಿ ನೀನು ಗೊತ್ತಿತ್ತು ಯಾರದು 2 ಜನ ಅಲ್ಲ ಉಂತಂದಾರ ಒಂದು 2 ಕಮೆಂಟ್ ಬರಲಿ ಬರೀ ಉಲ್ಪಿದ ಹಿಡಿ ಬುಲ್ಪತ್ತೊಂದು ಕ್ಲೋ ಒಂದು ಮೊಬೈಲ್ ಹಿಂಗೆ ಏರನ್ನೆಲ್ಲ ಕಮೆಂಟ್ ಮಾಡುವೇರಾ ಅಂತ ಕಾತೊಂದು ನೀವು ಕಿವಿ ಕೊರೊಂದೇ ಉಲ್ಲಾರು 3 ಜನ 3 ಜನ 3 ಜನ ಏನೇ ಪದವನ್ನೊಂದುಲ್ಲಾರ 3 ಜನ ಎಲ್ಲ ನಂಬರ್ ಕಾಲ್ ಕೊರ್ಪೆ ಓಕೆ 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 ವಿಶಾಲ್ ಅಣ್ಣ ಓಕೆ ಅದ ಮುರಾಣಿ ಪನ್ಪರ್ಡ ಆತು ಮಾರೆ ಮುರಾಣಿ ನಂಬರ್ ಇಪ್ಪುನಂಡ ಇರೇ ಕಾಲ್ ಮಲ್ದೋಲಿ ನಂಬರ್ ಇತ್ತು ಜೊತೆ ಇರ್ನ ಆರಾರಿ ಬರ್ಪಿದಾರೆ ಮಡಿ ಆ ವಾಟ್ಸಪ್ ನಂಬರ್ ಇರೇ ಕೊಡ್ತೀನಿ ಅಣ್ಣ ಐಟೊಂಜಿ ಪನ್ಲೆ ವಿಶಾಲ್ ಅಣ್ಣೆ ಪುದರ್ ಪನ್ಲೆ ಇರ್ನ ಮೆಸೇಜ್ ಮಾಡ್ತು ಬಿಡ್ಲೆ ಮೆಸೇಜ್ ಮಾಡ್ತು ಬಿಡ್ಲೆ ವಿಶಾಲ್ ಅಣ್ಣ ಗೊತ್ತಪ್ಪ ಅಯ್ಯ ವಿಶಾಲ್ ಪನ್ಲೇರು ಮೆಸೇಜ್ ಮಲ್ಪಲೆ ಕಂಚ ಗೊತ್ತಾಪುಂಡು ಈರೆ ಅಂತ ಇಜಿನ ಮಂಗಳೂರಿನ ಪುತ್ರ ಕೊಡಗಿನ ಮಿತ್ರ ಅಂತ ಪನ್ಲೆ ಗೊತ್ತಾಪುಂಡಪ್ಪ ಅಂಡಲ್ಲ ಪಗಲ ಗೊತ್ತಾಪುಂಡು ಓಕೆ ಓಕೆ ಬಂಡೇರು ಓಕೆ ಓಕೆ ವನಸ ಅಂಡೆ ಇರ್ನ ದಾದಾ ಸ್ಪೆಷಲ್ ಇರೇಗ ವನಸ ಅಂಡಿ ವಿಶಾಲಣ್ಣ ವನಸ ಅಂಡು ಎಂಕಲ್ನ ಕಡ್ಲೆ ಮನೋಲಿ ಈರ್ನ ವನಸ ಅಂಡಿ ಇರೇಗ ದಾದ ಸ್ಪೆಷಲ್ ಇನಿ ಕಡ್ಲೆ ಅಂಡ್ ಮನೋಲಿ ಸುಕ್ಕ ಸುಕ್ಕ ಕಡ್ಲೆ ಮನೋಲಿ ಸುಕ್ಕ ಓ ಇರೇ ಕೋರಿ ಐನಿ ಸೂಪರ್ ಸೂಪರ್ ಕೋರಿ ಯಾನ್ ಕೋರಿ ತಿನ್ಪುಜಿನಿ ಮಲ್ಲ ಬಿಲ್ಡಪ್ ಕೊರೊಚ್ಚಿ ಕೋರಿ ಇತ್ತನ ತಿನ್ಪೇರಿ ಕೋರಿ ಅವನ್ ಇಜ್ಜಿ ಅಂಚ ತಿನ್ಪುಜಿಂದ್ ಇತ್ತನ ತಿನ್ಪೆ ಅಂಚ ಗಿರೆಗ್ ವಾರ ಅಂದಿಜ್ಜಿ ತಿನ್ಪುಜಿಂದ ಏಪಲ ಇಜ್ಜಿ ಇತ್ತಂದ ಏಪಲ ತಿನ್ಪಾರು ಓ ರಾಜೀವ್ ಅಕ್ಕ ಚಳಿ ಚಳಿ ಜೋರ್ ಪರಂದುಲ್ಲೆ ರಂದೆ ಆತ ಜೋರುಂಡೆ ಚಳಿ ರಾಜೀವ್ ಅಕ್ಕ ಇಂಚಿ ಚಳಿ ಕಡಿಮೆ ಚಳಿಜ್ಜಿ ಇಂಚಿ ಚಳಿ ಜಲ್ಪ ಉಂಡೆ ಮುಲ್ಪ ಇಜ್ಜಿ ರಾಜೀವ್ ಅಕ್ಕ ಇತ್ತೆ ಕಡಿಮೆ ಉಂಡು ಬೊಲ್ಪ ನಗಿಪ್ಪುನಂತೆ ಜಾಸ್ತಿ ಇತ್ತೆ ಪೂರ ಬಯ್ಯಾಡ್ ಪೂರ ಕಡಿಮೆ ಮೋಡತ್ತೆ ಅಂಚ ನೆಟ್ವರ್ಕ್ ಲೆಜ್ಜಿ ಮೋಡ ಉಂಡು ಆತು ಮೋಡ ಇಜ್ಜಿ ಅಂಚ ಚಳಿ ಕಡಿಮೆ ನೆಟ್ವರ್ಕ್ ದಾದ ಪ್ರಾಬ್ಲಮ್ ಗೊತ್ತ ಇಲ್ಲಿ ಗೊಂಚುತ್ವತ್ತ
పంజిజ్జేకేనందులేరు విశాలన్ని ఇచ్చి పంచి ఇచ్చి పంజి ముగ్గిండి పంచి మగ్గిద్ది. పంజి ఇత్తుండు ముగ్గిండు విశాలన్న మురానిత్తున ఇదొక్క ముగ్గిండు పంజి ರೇಟ್ ಜಾಸ್ತಿ ಆತೆ ರಾಜೀವ್ ಯಾಕ ಪಂತೇರು ನಿನ್ನ ಪಾರ್ಟಿ ಮಲ್ಪಗಂದ ಅರೆಲ್ಲ ಇಪ್ಪ ಸುದ್ದಿದ ಅಂತ ಊರಿಗೆ ಹೋಯ್ತೀರು ಊರಿಗೆ ಬರ್ನಾಗ ಬಂತಿದ್ದೀರು ಪಿರ ವಾಪಸ್ ಹೋಯ್ಬೇಕ ಯಾನು ಊರಿಗೆ ಬತ್ತಿತ್ತೆ ಅಂಡೇರು ಓ ದೇವ್ರೆ ಎಂಗಳು ಪಾರ್ಟಿಗೆ ಏನು ಮತ್ತೆ ಐಕಾರ್ ಊರಿಗೆ ಬರ್ನ ಬಂತೀನಿ ಅಜ್ಜಿ ಅದೇ ರಾಜೀವ್ ಯಾಕ ಅವ್ರು ಉಲ್ಲೆರ ಇಜ್ಜಾರ ಗೊತ್ತಜ್ಜಿ ಅಂದಂದು ಉಲ್ಲೆರ ಅಲ್ಲಿ ತೆಲ್ಕೆ ಹತ್ರ ಅಂದಂದು ರಾಜೀವ್ ಯಾಕ ಇರು ಪಾರ್ಟಿಗೆ ಏನು ಬಂದು ಬರ್ನ ಬಂತೀನಿ ಜೊತೆ ಪಿರ ಪೋಯ್ ಬಕ್ಕ ಯಾನ್ ಊರಿಗೆ ಹೋಯ್ದೆ ಅನ್ಪಾರು ಯಪ್ಪ ಬೈದಾರಂದೆ ಗೊತ್ತಜ್ಜಿ ಮುಲ್ಪ 320 ವಿಶಾಲನ್ನ 320 ಅಲ್ಪ ಎತ್ತು ಅಲ್ಪ ಲಾತೇಡ ಆತೇಡ ಅಲ್ಪ 340 ಅಂದು ಮುರಾಣಿ ಅವಳು ಇತ್ತುಂಡು ಕೊನತಿತ್ತಿರಡಿಗೆ ಏತುಂದು ಗೊತ್ತಾಯ್ತು ಎಂಕ್ 340 320 ಇಂಚಿ 320 ಕ್ರಮ ಇಂಚ ಪುರ ಕತೆ ನೆಟ್ವರ್ಕ್ ಇಲ್ಲದ ನಮ್ಮ ಜೀವನ ಕತೆ ನೆಟ್ವರ್ಕ್ ಇಲ್ಲದ ನಮ್ಮ ಮುಲ್ಪಲ ಆತೆ ಅಂದೆ ಅಲ್ಪಲ ಆತೆ ರೇಟ್ ಆತೆ ಉಂಟು ಕಡಿಮೆನೆ ಆಪು ಜೊತೆ ಮಾರ್ರೆ ಇತ್ತೆ ಕೋರಿಗಳ ರೇಟ್ ಜಾಸ್ತಿ ಆತೆ ಅಂಚಿಕ ಹೆಚ್ಚಿನ ಪಂಜಿ ಸಾಂಕು ಇರತಿ ದಿನ ಇತ್ತು ಪಂಜಿ ಇತ್ತು ಸಾಂಕು ಕೋರಿಗಳ ರೇಟ್ ಕಡಿಮೆ ಆಪುಜಿ ಪಂಜಿಗಳ ಕಡಿಮೆ ಆಪುಜಿ ತರಕಾರಿಗಳ ವೈಕಲ ಕಡಿಮೆ ಹೆಚ್ಚಿ ಸೀಸನ್ ಜಾಸ್ತಿ ಐತಿ ರೇಟ್ಲ ಜಾಸ್ತಿ 3 ಜನ ಅಲ್ಲೇರು ಏರವು 2 ಜನ ಪಾತೇರು ಒಂಜಿ ಏರಿಂದ ಗೊತ್ತಾಗ್ತಿ ಒಂಜಿ ಆರೆ ಪಾತೆರಂದನಾರು ಕೆಬಿ ಕೊರ್ಪರೆ ಕೊಂಚ ಕಮೆಂಟ್ ಮಲ್ಪಲ್ಯ ಅಂಚನೆ ಲೈಕ್ ಕೊರಲ್ಯ ದಾಯಿಗೆ ಕೆಬಿ ಕೊರ್ಪರ್ ಗೈಸ್ ಸೀತಾರಾಮ್ ಪೂಜಾರಿ ಕುವೈಟ್ ಬನಂದುಲ್ಲೇರು ಓ ಸೀತಾರಾಮನ್ನ ಕುವೈಟ್ ಡುಲ್ಲಾರೇರು ಓಕೆ ಅಲ್ತರ್ದಿಡೆ ಒಂಜಿ ಲೈವ್ ಬತ್ತಾರತ್ತ ಮಸ್ತ್ ಟ್ಯಾಂಕ್ಸ್ ಇರೇಗ್ ಇರೆ ತುಳು ಬರ್ಪು ಅರೆ ತುಳು ಬರ್ಪುಂಡು ಒಂಜಿ ಲೈಕ್ ಕೊರ್ಜರ ಒಂಜಿ ಲೈಕ್ ಕೊರ್ಲರಿ ಒನಸಾಂಡೆ ಸೀತಾರಾಮ್ ಬ್ರದರ್ ದಾದ ಸ್ಪೆಷಲ್ ಇರೇಗ್ ಸೀತಾರಾಮನ್ನ ಲೈಕ್ ಕೊರ್ಜರ ಒಂಜಿ ಲೈಕ್ ಕೊರ್ಲೆ ಮುಜಿ ಜನ ಉಲ್ಲ ರೈಡ್ ಆತಿರ್ಲಿ ಏರುಲ್ಲರು ಟೊಮೆಟೊಗು 100 ಆತುಂಡು ಟೊಮೆಟೊಗು 100 ಆತುಂಡೆ 100 ರೂಪಾಯಿ ಅಂದು ಇದು ಟೊಮೆಟೊ ರೇಟ್ಲ ಜಾಸ್ತಿ ಆತ ಅಂಚ ಟೊಮೆಟೊಗು 100 ಅಂಡ ನೀರುಳ್ಳಿ ಗೊಂಜಿ 200 ಆವ್ ನನ್ನ ನಂಬರ್ ತಿನರಿಜ್ಜಿ ಬಂಜಿ ತಿನರಿಜ್ಜಿ ರೇಟ್ ಜಾಸ್ತಿ ಅಂಡ ನಮ್ಮ ಇಲ್ಲಡೆ ತರಕಾರಿ ಮಲ್ಪೋಡು ಅವೇ ಎಡ್ಡ ಒಂದು ಲೆಕ್ಕ ಸೀತಾರಾಮನ್ನ ದೂರ ಬೇರು ಇದು ನವಿಲು ಬುಡೋಡೆ ತರಕಾರಿ ಮಲ್ಪರ್ಲ ರಾಸಿ ಬರ್ಪೆಂಕ್ಲಾಡ ನವಿಲು ಇಂಚಿ ಪೂರ ನವಿಲ್ ಜಾಸ್ತಿ ಉಂಡು ಪೂತಗಿರತ್ತ ಚಿಗ್ರನೆ ತಿನ್ಪ ಮುಖ್ಯ ಪೂರ ರೇಗಂಡಲ್ ಬೋಡಿ ತಿನ್ನ ಕೊನೋಲಿ ಏತು ಬರ್ಪ ಗೊತ್ತು ಇಲ್ಲ ನವಿಲು ಜೀವದ ఒక సైదిన వరపనా బాకిలు బాడితున్న జాలి దడి ఉంటా వరప అంటే ముందు సుత్తు బరపయి డైలీ బరప బొలుపుಗಳ ಬೈಯಡ್ಡ ಪೋಡಿಗೆ ನಿಜ ಈಗಲೀಗ ಮುಲ್ಪ ಗೊತ್ತುಜಿ ವಿಶಾಲನ್ನ ಟೊಮೆಟೊಗೆ ಏತಂದು ಕೇಂದುಜಿ ರೇಟ್ ಮುರಾಣಿ ಕೊನದ ನಮ್ಮ ಏತು ಗೊತ್ತುಜಿ ಒಟ್ಟು ಕೊನದನತ್ತ ಕಮ್ಮಿ ಇತ್ತುಂಡು ಇನ್ನೀತ ಗೊತ್ತುಜಿ ರೇಟ್ ಏತಂದು ಮುರಾಣಿ ಕಡಿಮೆ ಇತ್ತಂಡು ಏತ ಇತ್ತಂಡು ಕುವೈಟ್ ದಾರು ದೂರ ಪೋಯಾರು ಕುವೈಟ್ ಸೀತಾರಾಮನ್ನ ಕುವೈಟ್ ದೂರ ಪೋಯಾರು ತುಳು ಬರ್ಪುಂಡು ಪನಂದುಲ್ಲೇರು ತುಳು ಬರ್ಪುಂಡೆ ಓಕೆ ಸೀತಾರಾಮನ್ನ ಒನಸಾಂಡೇರ್ನ ದಾದ ಸ್ಪೆಷಲ್ ಇರೇಗ್ ಲೈಕ್ ಕೊರ್ಜಿ ಲೈಕ್ ಕೊರ್ಲೆ ಸೀತಾರಾಮನ್ನವೇ
ವೆಜ್ ನಾನ್ ವೆಜ್ ಪೂರ ರೇಟ್ ಆತಂಡ್ ಅಂದ್ ವಿಷಯಲನ್ನ ಪೂರ ಇಕ್ಲ ರೇಟ್ ಆತಂಡ್ ವೆಜ್ಜಿಗ್ಲಾತಿ ನಾನ್ ವೆಜ್ಜಿಗ್ಲಾತಿ ನನ್ನ ತಿನ್ನರೆಜ್ಜಿ ಪೂರಾ ರೇಟ್ ಜಾಸ್ತಿ ಬೊಕ ಕಡಿಮೆ ಎಂದು ಉಲ ಇಜ್ಜಿ ಎಲ್ಲಾಡು ತರಕಾರಿ ಮಲ್ಪರೆ ನವಿಲು ಬಿಡ್ಪುಜ ಅವೇ ಪ್ರಾಬ್ಲಮ್. ಒಯ್ಕ್ಲ ರೇಟ್ ಕಡಿಮೆ ಇಜ್ಜಿ ಮರ ದಾದ ಅಲ್ಪ ನವಿಲು ಬಡ ರಾಶಿ ರಾಶಿ ಉಳ್ಳನೆ ರೇಟ್ ಜಾಸ್ತಿ ಆಪುಂಡು. ನವಿಲು ದುಂಬು ಈ ಟೈಮ್ ಪೂರ ಕೋರಿ ಅಂತ ಕಮ್ಮಿ ಇತ್ತಂಡ್ ಮಾಲೆ ಪೂರ ಪಾಡ್ ಬೆರತಿತ್ತೆ ಸ್ವಾಮಿಲಕ ಮಾಲೆ ಪಂಡ ಈ ಟೈಮ್ ಮಾಲೆ ಬಣ್ಣ ಟೈಮ್ ಪೂರ ಕೋರಿಕ್ ಪೂರ ಕಡಿಮೆ ಇತ್ತು ರೇಟ್ ಅಂಡ ಈ ಸರ್ತಿ ಕಡಿಮೆನೆ ಇಜ್ಜಿ ಜಾಸ್ತಿ ಆಪುನ ಅತ್ತಂದು ಕಡಿಮೆ ಆಪುಜಿ ಕೋರಿದ ರೇಟ್ ಅಂಚನೆ ಜಾಸ್ತಿ ಒಂದುಂಡು ಇಜಿನ ಕಡಿಮೆ ಒಂದಿತ್ತಂಡು. ನಾನು ಏನು ಗೊತ್ತಿಲ್ಲ ಇಲ್ಲಡೆ ಉರುಡೆ ಕೋರಿ ಸಾಂಕ್ತ ಇಲ್ಲಡೆ ಅವ್ಯಕ್ಕಿರ ತಿನ್ಪು ನೆಡ್ಡೆ ನನ್ನ ದಾಲ ತಿನಿಯಾರ ಹೆಚ್ಚಿ ಅಂದ್ ವಿಷಯಲ್ಲ ದಾಲ ತಿನಿಯಾರ ಹೆಚ್ಚಿ ನಾನು ಕರ್ನಲ್ಗೆ ಅನ್ನತ್ತ ಓಲಾ ಕೋಲ ನಂದು ಶಿವರಾಮ್ ಬ್ರದರ್ ಹಾಯ್ ಶಿವರಾಮ್ ಬ್ರದರ್ ಪಾತೆ ಶಿವರಾಮಣ್ಣ ಎಂಚೊಲ್ಲರು ಲೈವ್ಗೆ ಸ್ವಾಗತ ವನ ಸಂಡೇ ದಾದಾ ಸ್ಪೆಷಲ್ ಶಿವರಾಮಣ್ಣ ಅರೆ ದಾದಕ ಜಿಪ್ಪು ಇಂಚೊಲ್ಲರು ಒಂದು ಏನ್ ಜಾಂದ್ ಶಿವರಾಮಣ್ಣ ಲೈಕ್ ಕೊರಿಯರೇ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೆ ಕೊನ ಸಂಡೇ ದಾದಾ ಸ್ಪೆಷಲ್ ಇರೇಗಿನಿ ಮೂಜಿ ಜನ ಉಳ್ಳೇರು ಪಾತೇರ್ ಜೆರೆರ್ಲ ಓಕೆ ನಾನು ಏನು ಲೈವ್ ಎಂಡ್ ಮಲ್ಪೆ ಮಾತ್ರೆಗಳ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಈತ್ ಬಿಡ್ತು ಲೈವ್ ಬತ್ ಸಪೋರ್ಟ್ ಮಲ್ನಾಗ್ಲೆ ಮಾತ್ರೆಗಳ ಮಸ್ತ್ ಥ್ಯಾಂಕ್ಸ್ ಸಪೋರ್ಟ್ ಮಾಡ್ಲಿಕ್ಕೆ ಗುಡ್ ನೈಟ್ ಮಾತ್ರೆಗಳ ಎಲ್ಲ ನೆಟ್ವರ್ಕ್ ಇತ್ತೀನಿ ಅಲ್ಪ ಕುಲ್ಲುಲಿ ಓಕೆ ಬಾಯ್ ಗುಡ್ ನೈಟ್ ಪನೊಂದುಲ್ಲೇರು ವಿಶಾಲನೆ ಓಕೆ ಓಕೆ ವಿಶಾಲಣ್ಣ ಎಂಗ್ಲೆ ನೆಟ್ವರ್ಕ್ ಒಲ್ಪ ಕುಲ್ಲುಂಡಾರ ಅಂಚನೆ ಹೊರ ಇತ್ತಂಡು ಹೊರ ಇಪ್ಪುಜಿ ಮಾರ್ರೆ ಇಲ್ಲ ಗೊಂಜಿ